ಹಾಯ್ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜರಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಇನಿ ಅನ್ ಮಲ್ಪುನ ಒಂದು ವಿಡಿಯೋ ದಾದ ಪಂಡ ಒಂದು ಹೇರ್ ಫಾಲ್ ಆಪುಂಡತೆ ಹೇರ್ ಫಾಲ್ ಆಯಿನಕಲೆಗ್ ರಬ್ಬರ್ ಬ್ಯಾಂಡ್ ಇಂಚ ಯೂಸ್ ಮಲ್ಪೊಡು ಒಂಚಿನ ಯೂಸ್ ಮಲ್ಪೊಡು ಪಂದೆನ್ನಿಗಲುಂಟು ಶೇರ್ ಮಲ್ಪೆ ಲೈಕ್ ಪಂಡ ಒಂದು ದುಂಬುವರ ಫ್ಯಾಷನ್ ಇತ್ತು ಅಂಚನೆ ಇತ್ತೆ ಕೂಡ ಫ್ಯಾಷನ್ ಉಂಡು ಅಂಚಾದೆ ಅನ್ನಿತ್ತಿನಿಗಲೊಟ್ಟು ಶೇರ್ ಮಲ್ಪೆ ಅವನ್ ಎಂಚ ಯೂಸ್ ಮಲ್ಪೊಡು ಎಂಚ ಅವನ್ ಸ್ಟಿಚ್ ಮಲ್ಪೊಡು ಇಲ್ಲಡೆ ಸ್ಟಿಚ್ ಮಲ್ಪರೆ ಹಾಕೊಂಡು ಸ್ಟಿಚ್ ಮಲ್ಪು ಯೂಸ್ ಮಲ್ಪೊಲಿ ಪಂದೆ ಅನ್ನಿಕಲೆಗ್ ತೋಜಾವೆ. ಫಸ್ಟ್ ಕಟಿಂಗ್ ಮಲ್ತುನ್ಗ 4 ಸೆಂಟಿಮೀಟರ್ಗೆ ತಂದೆ ಇಂಚ ಉದ್ದೋಗು ಏನು 18 ಸೆಂಟಿಮೀಟರ್ 12 ಸೆಂಟಿಮೀಟರ್ಗೆ ತಂದೆ ಈಗಲೇ ಕಿಂಜ ರಬ್ಬರ್ ಬ್ಯಾಂಡ್ ಬುಡುಂದಂಡ 15 ಲಾಗೆ ತೊನೊಲಿ ಅಡ್ಡೋಗು 4 ಸೆಂಟಿಮೀಟರ್ಗೆ ತೊನ್ಲೆ ಇತ್ತೆ ಒಂದೇನು ಉಲ್ಟಾ ಸೈಡ್ ಫೋಲ್ಡ್ ಮಲ್ತೊಂದುಲ್ಲೇನು ಸ್ಟಿಚ್ ಪಾಡ್ರೆಗ್ ಒಂದೇನು ಸ್ಟಿಚ್ ಪಾಡ್ವೆ ಒಂಜೇ ಲೈನ್ ಕರೆಕ್ಟ್ ಅದು ಸ್ಟಿಚ್ ಪಾಡ್ಲೆ ಸ್ಟಿಚ್ ಪಾಡ್ದಿಗೆ ತೊಂದೆ ಒಂದು ಉಲ್ಟಾ ಸೈಡ್ ಇತ್ತಿನೇನು ಸರಿ ಮಲ್ಪೊಡು ಸರಿ ಎಂಚ ಮಲ್ಪುನ್ ತೋಜಾವೆ ನಿಕೊಂಜಿ ಸೂಜಿಡ್ ರೆಡ್ ಸರ್ತಿ ಎಂಚ ಚೂರು ಪೊಲ್ಲುದ್ಗೆ ತೊನೋಡು ಸೂಜಿದ ಶಾರ್ಪ್ ಸೈಡ್ ಉಂಡತೆ ಅವೇನು ಯೂಸ್ ಮಲ್ಪರ ಬಲ್ಲೆ ಆಯ್ತು ಪಿರ ಮರಗಿಲ್ ಪಾಡ್ದು ಉಲ್ಟಾಗೆ ತೊಂಡು ಇಂಚನೆ ಪಾಡ್ದು ಬುಡ್ನಾಗ ಸೂಜಿ ತಿರ್ತು ಬೂರುಂಡು ನಮ್ಮ ಶಾರ್ಪ್ದ ಸೈಡ್ ಪಾಡೇಡ ಆಪುಜಿ ಪಕ್ಕ ಅಲ್ಲೈತೆ ಇಂಚ ಉಲ್ಟಾ ಮೈತದಿಗೆ ತೊಂಡೆ ಒಂದು ರೆಡಿ ಅಂಡ್ ಏನೇ ತೌಲ ಇಲಾಸ್ಟಿಕ್ ಪಾಡ್ರುಂಡು ಇಲಾಸ್ಟಿಕ್ ಲಂಚನೆ ನಿಕಲೆಗ್ ರಬ್ಬರ್ ಬ್ಯಾಂಡ್ ಮಲ್ಲಕಿಂದ ಬೋಡಿ ತಿಲ್ಲಾಕ ಇಲಾಸ್ಟಿಕ್ ಕಟ್ ಮಲ್ತೊಂಡ್ಲೆ ನಾನು ಒಂಚೂರು ಮಲ್ಲ ಸೈಜ್ ಮಲ್ತೊಂದುಲ್ಲೆ ಅಂಚಾದ 9 ಸೆಂಟಿಮೀಟರ್ಗೆ ತೊಂದುಲ್ಲೆ ಪಿನ್ನದ ಹೆಲ್ಪ್ಗೆ ತೊಂದು ನೆತ್ತವಲೆ ಪಾಡೋಡು ಈಸಿಲ ಉಂಡು ನಮ್ಮಡ ಸಿಲೈ ಮಷೀನ್ ಇಜ್ಜಿಡ ಕೈಟ್ಲ ಪೊಲ್ಲುದ್ ಮಲ್ಪರೆ ಹಾಕೊಂಡು ಯಾನಿಂಚ ಗೆಂಟ್ ಪಾಡೋನ್ವೆ ಸ್ಟಿಚ್ ಮಲ್ಪೊಲಿ ಸ್ಟಿಚ್ ಮಲ್ತಂಡೆ ಏನು ಹಾಕೊಂಡು ಗೊತ್ತುಂಡೆ ಎಲ್ಲ ಸ್ಟಿಚ್ ಚೂರು ನಮ್ಮ ಒಯ್ತದ ಪಾಡಿ ಅಂದಾಂಡ ಸ್ಟಿಚ್ ಬುಡ್ಪುಂಡು ಅಂಚ ಗೆಂಟ್ ಪಾಡ್ನ ಮುಜಿನಾಲು ಕರೆಕ್ಟ್ ಅದು ಉಂತುಂಡು ಸ್ಟಿಚ್ ಮಲ್ತಿನ ಆತೊಂಜಿ ಎಡ್ಡೆಡ್ ಆಪುಜಿ ಇದು ಒಂದೆತ್ತ ಒಂಜಿ ಸೈಡ್ ಫೋಲ್ಡ್ ಮಲ್ಪೊಳ್ಳುದೆ ಫೋಲ್ಡ್ ಮಲ್ಪಂದಿನ ಸೈಡ್ ನೆತ್ತವಲೆ ಪಾಡುಡು ಇಂಚ ಇತ್ತೆ ಒಂದೇನು ಕೈಟೆ ಸ್ಟಿಚ್ ಮಲ್ತಿಗೆ ತೊಂಡೆನು ಓ ಸೈಡ್ ಓಪನ್ ಇತ್ತು ನಾವು ಸೈಡನ್ನು ರಬ್ಬರ್ ಬ್ಯಾಂಡ್ ರೆಡಿ ಆಂಡೆನ್ನ ತುಳೆ ಇತ್ತೆ ಒಂದು ಕೂಡ ಫ್ಯಾಷನ್ ಬೈತುಂಡು ಸೊ ಇಂಚ ಕೈಕ್ಲ ಪಾಡುವೆರು ಕೆಲವರು ಪಕ್ಕ ತರೈಕ್ಲ ಪಾಡುವೆರು ಸೊ ಫ್ಯಾಷನ್ಗೆಲ್ಲ ಒಂದು ಯೂಸ್ ಮಲ್ಪರೆ ಹಾಕೊಂಡಿದ್ದೆ ಸಿಂಪಲ್ ಉಂಡು ಈಸಿ ಉಂಡು ಒಂದು ಪಿದಿ ಪೊದ್ಗೆ ತೊನುಂಡನೆಗ್ ದುಡ್ಡುಲ ಉಂಡು ಅಂಚದೆ ಇಲ್ಲಡ್ ನಿಕ್ಕುಲು ಟ್ರೈ ಮಲ್ತದ್ದು ತೂವೊಲಿ ಮಸ್ತ್ ಸಿಂಪಲ್ ಆಯ್ನಂಚಿನ ರಬ್ಬರ್ ಬ್ಯಾಂಡ್ ಎಂಚ ಮಲ್ಪುನು ಬಂದು ಹೆನ್ನ ಹೇರ್ ಮಾಡುತ್ತೆ ತಿರ್ತಿರು ಪಾಡ್ವೆ ಅದೇ ಕರೆಕ್ಟ್ ನಿಕ್ಕುಲ ಇಲ್ಲ ಟ್ರೈ ಮಲ್ಪಲೆ ಸಿಲೈ ಮಷೀನ್ ಇದ್ದಿಂದ ಕೈಟೆ ಸಿಲೈ ಮಲ್ತದ್ಲ ಒಂದು ಮಲ್ಪರೆ ಹಾಕೊಂಡು ಒಂದು ಎತ್ತು ಜಾಸ್ತಿ ಇತನ್ ಪಿಲ್ಲೋ ಕವರ್ ಎಂಚ ಸ್ಟಿಚ್ ಮಲ್ಪುನ್ ಬಂದು ಪನ್ಪೆ ನೆಕ್ದಲ್ಲ ದೀಪುಜನ್ ಮೆಜರ್ಮೆಂಟ್ ದಾಂತೆನೆ ಎಂಚ ಮಲ್ಪುನ್ ಬಂದು ಪಿಲ್ಲೋನ್ ನೆತ್ತ ಮಿತ್ತು ದಿವಡು ನಮ್ಮ ಓವು ಒಂಜಿ ಕುಂಟಿಗೆ ತಂದ ಐತ ಮಿತ್ತು ದಿವಡು ಫೋಲ್ಡ್ ಮಲ್ತು ಡಬಲ್ ಫೋಲ್ಡ್ ಮಲ್ತು ದಿವಡು ಕುಂಟುನು ತುಲೆ ತೋಜುನದ್ ನಿಗಲೆಗೆ ಡಬಲ್ ಫೋಲ್ಡ್ ಮಲ್ತು ದೀತೇನೆ ಅಂಚಿ ಇಂಚಿ ಮರ್ಗಿಲಿ ಒಂಜಿ 2 ಇಂಚಿ ಮುಜಿ ಇಂಚಿ ದಾತು ಒಂಚೂರು 3 ಇಂಚಿಲ ಆಪುಂಡು 3 ಇಂಚಿ ಅಂಡ ಒಂಚೂರು ಪಿಲ್ಲೋಡು ಗ್ಯಾಪ್ ಬರ್ಪುಂಡು ಕವರ್ಡ್ 2 ಇಂಚಿ ದಾತು ಅಂಚೆಡೆ ಇಂಚೆಡೆ ಬುಡ್ದು ಒಂದಿನ ಕಟಿಂಗ್ ಮಲ್ಪೊಡು ತುಳಿತೆ ಕರೆಕ್ಟ್ ನಿಕಲೆ ತೋಜುಂಟೆ 4 ಸೈಡ್ ಇಡ್ಲ ಇತ್ತಿತ್ತೆ ಗ್ಯಾಪ್ ದೀತೀನಿ ಏನು ಮೂಜಿ ಇಂಚಿ ಗ್ಯಾಪ್ ದಾತು ಒಂಜಿ ಅಂದಾಜಿಗೆ ದೀತೀನಿ ಏನು ಒಲ್ಲ ಮೆಜರಿಂಗ್ ಟೇಪಡ್ ಮಲ್ದೇಜಿ ಅಂಚಾದ ಒಂಜಿ ಸೈಡು ಕಟ್ ಮಲ್ದೇಜಿ ಅವೆನ್ನಯನ್ನು ಡಬಲ್ ಫೋಲ್ಡ್ ಮಂದಿನ ಕಟ್ ಮಲ್ತೊಂದುಲ್ಲೆ ಇತ್ತೆ
ಮಿತ್ತದ ಸೈಡ್ ಒಂಜೊಂಜಿಂಚಿ ಹೆಚ್ಚ ತೋಜೊಂದುಂಡು ಅವೆ ನಾನು ಎಕ್ಸ್ಟ್ರಾ ಇತ್ತಿನೆಲ್ಲ ಕಟ್ ಮಲ್ಪುನು. ಫೋಲ್ಡ್ ಮಲ್ತಿವನಗ ಎಕ್ಸ್ಟ್ರಾ ಇತ್ತು ಅಂಚದ ಅವೆನ್ನ ಕಟ್ ಮಲ್ತೊಂದುಲ್ಲೆ. ಒಂದೇನು ಸ್ಟಿಚ್ ಮಲ್ಪೊಡು ದುಂಬು ಒಂಜಿ 4 ಇಂಚಿದಾತು ಮಿತ್ತದ ಫಸ್ಟ್ದ ಕವರ್ ಒಂಜೆ ಕವರ್ ಮಾತ್ರ ಒಂದೇನು ಕಟ್ ಮಲ್ದು ಗೆತ್ತು ನೋಡು. ಕಟ್ ಮಲ್ತು ಗೆತ್ತೊಂಡೆ ಒಂದೇನು ನೆತ್ತ ಮಿತ್ತು ಇತ್ತೆ ಕೂಡ ಒಂಜಿ ಎಕ್ಸ್ಟ್ರಾ ಕವರ್ ದೀಪಯ್ಯನು ಪಿಲ್ಲೋ ಉಂದೆ ಒಂದು ನಮ್ಮ 4 ಇಂಚಿ ಕವರ್ ಕವರ್ಡ್ ಫಸ್ಟ್ ಡೇಟ್ 4 ಇಂಚ್ ಕಟ್ ಮಲ್ದದೆ ಆಯ್ದು ಒಂಜಿ 2 ಇಂಚ್ ಎಕ್ಸ್ಟ್ರಾ ಬೋಡು ಅಂಚ ಕಟ್ ಮಲ್ತದು ದಿಯೋ ನೋಡು. ಒಂದು ಸೈಡ್ ಕುಂಟು ಕಟ್ ಮಲ್ದೆ ಒಂದು ಸೈಡ್ ಬಾರ್ಡರ್ದಲ್ಲಿ ಹಾಕೊಂಡು ಅಂಚ ಸ್ಟಿಚ್ ಮಲ್ಪೊಡೊಂದಿಜ್ಜಿ ಇಜ್ಜಿನ ಸ್ಟಿಚ್ ಮಲ್ಪೊಡಾಪುಂಡು ನೂಲು ಐಪುಂಡು ಐಕಾದು ಇತ್ತೆ ಎಕ್ಸ್ಟ್ರಾ ಗೆತ್ತೊಂದಿನ ನಾನು ಸ್ಟಿಚ್ ಮಲ್ತೊಂದುಲ್ಲೆ. ಸರಿಯಾಗ್ತದೆ ಇಂಚ ಸ್ಟಿಚ್ ಮಲ್ಪೊಂದು ಇತ್ತೆ ಮಿತ್ತದ ಸೈಡ್ ಸ್ಟಿಚ್ ಆತುಂಡು. ಇತ್ತು ಮುಟ್ಟೆಲ್ಲ ಕರೆಕ್ಟ್ ಸ್ಟಿಚ್ ಮಲ್ಪೊಡು ಒಂಜೊಂಜೆ ಇಂಚಿಗೆ ತೊಂದ್ರೆ ಜಾಸ್ತಿ ಬೊಡ್ಚಿ 1 ಇಂಚಿಗೆ ತೊಂಡ ಡಯ್ಯವು 1 ಇಂಚಿಗೆ ತೊಂದು ಸ್ಟಿಚ್ ಮಲ್ತೊಂಡೆ. ಏನೊಂದೆ ದಪ್ಪದ ಕುಂಟಿಗೆ ತಂದೆ ಪ್ಯಾಂಟ್ ಪೀಸ್ ಒರಿದಿನ ಕುಂಟುನ್ಗೆ ತಂದು ನಾನು ಮಸ್ತ್ ಎಡ್ಡೆ ಹಾಪುಂಡು ಸ್ಟಿಚ್ಗೆ ಎಡ್ಡೆ ಹಾಪುಂಡು ಬೊಕ್ಕ ಜಾಸ್ತಿ ಸಮಯ ಬರ್ಪುಂಡು ಮಸ್ತ್ ತೆಳು ಕುಂಟಿಗೆ ತೊಂಡಾಡ ಅತ್ತ ಎಡ್ಡೆ ಹಾಪುಜಿ ಅಂಚದ ಏನೊಂದೆ ದಪ್ಪದ ಕುಂಟಿಗೆ ತಂದೆ. ಲಾಸ್ಟ್ 1 ಇಂಚ್ ಬುಡ್ದೆ ಸ್ಟಿಚ್ ಮಲ್ಪೊಡು ಅಂಚನೆ 4 ಸೈಡ್ ಸ್ಟಿಚ್ ಮಲ್ತು ಗೆತ್ತೊನ್ವೆನು. ಇದು ಒಂದು 4 ಸೈಡ್ ಕರೆಕ್ಟ್ ಆದ ಸ್ಟಿಚ್ ಆಂಡ್ ತುಲೆ ಇದೊಂದೇನು ಉಲ್ಟಾ ಮಲ್ಪೊಡಾಪುಂಡು ಉಲ್ಟಾ ಮಲ್ತು ತೂಜಾಯ ಇತ್ತೆ ಮಿತ್ತದ ಸೈಡ್ ಕೂಡ 1 ಇಂಚಿಡ್ ಇದಕ್ಕೆ ಸ್ಟಿಚ್ ಮಲ್ಪೊಡು. ಒಂದು ಲಂಚನೆ 4 ಸೈಡ್ ಕರೆಕ್ಟ್ ಆದ ಸ್ಟಿಚ್ ಮಲ್ಪೊಡು. ಇತ್ತೆ ಒಂದೆ ನಾನು ಅಂದಚಿಡೆ ಸ್ಟಿಚ್ ಮಲ್ತೀನಿ ಇಲ್ಲೋದಿದು ಇತ್ತೆ ಒಂದೆ ಉಲ್ಲೈ ಪಾಡ್ದು ತೋಜಾವ ಎನ್ನಿಗಳಿಗೆ ಎಂಚ ಆತನ್ ಬಂದು ಕರೆಕ್ಟ್ ಅದು ಬೈತಂಡು ನಿಗುಲ್ಲ ಇಂಚ ಟ್ರೈ ಮಲ್ಪಲೆ ಕನಿಗಲ್ಲ ಎಂಚ ಅನ್ಪಂದು ಹಿಂಗೆ ಕಮೆಂಟ್ ಮಲ್ಪನ್ಲೆ. ಎನ್ನ ಒಂದು ವಿಡಿಯೋ ಇಷ್ಟ ಅನ್ನೊಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲಾರ ಆಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.